ರಡ್ಡು ಲೋಟ ಜ್ಯೂಸ್ ಬರ್ತೆ ಮಾತ್ರ ಬೊಂಡ ಜ್ಯೂಸ್. ಒಂದು ಜೋಕ್ಲೆ ಜುಲಬೈಲ ಕೊಟ್ಟು. Hi guys, welcome back to another vlog. ಇನಿ ನಮ್ಮ ಪೋಂದುಲ್ಲ ದೂರ. ದೂರ ಹೋಗ್ತೀನಿ. ಕುಡ್ಲ ಪೋಂದುಲ್ಲ, ಏನಕ್ಕಂತ ಗೊತ್ತು, ಜನ ಬೇಲೆ ರಜೆ ಮಾಡ್ಬೋದು. ಏನ್ ರಜೆ ಮಾಡ್ಬೋದು? ನೀ ರಜೆ ಮಾಡ್ಲ ಅಂತ. ರಡ್ಡೆ ಜನ ಪೋಪಿನ ಒಂದು ದಿವಸ ಪೂರ ಫುಲ್ ಫ್ಯಾಮಿಲಿ ಉಂಟು, ಫ್ಯಾಮಿಲಿ. ಆಯ್ ಬಣ್ಣ ಅರುಣಮ್ಮ, ಆಯ್ ದೊಡ್ಡ ಆಯ್ ಬಣ್ಣೆ. ಆರು ಶಾಯ್ ಬಣ್ಣ. ನಿನ್ನ ಚಾನಲ್ ಮಲ್ಲ ಫ್ಯಾನ್. ಹಾ, ಫ್ಯಾನ್ ಉಲ್ಲೇರು. ಉಲ್ಲ ಚಾನಲ್ ತಗೊಂಡಿರ್ತಾರೆ. ನಮ್ಮ ಉದ್ಯವರ ತಂದು ಉದ್ಯವರದ ಅಲ್ಪ ಒಂದುಲ್ಲ ಚಾ ನಮ್ಮ ಸನತಿರ್ನ ಸ್ಪಾನ್ಸ್ ಉಂಡು ಏನಿ ಇಂಚ ಕುಡ್ಲಲ್ಲಿ ಸೌಂದರ್ಯ ಸ್ಪಾನ್ಸರ್ ಶನ ಶೆಟ್ಟಿ ಅಂಗಡಿ ಬಿಟ್ಟು ತುಕಾಯ. ನೆಕ್ಸ್ಟ್ ಒಲ್ಲ ಅಲ್ಲಿ ಸಿಕ್ಕ. ನಾನು ಕಂಡೆದು ಓಡಿಸಿ ಗಾಡಿದು ಕಂಡೆದಲ್ಲ, ನಾನು ಗಾಡಿ. ಗಾಡಿದಲ್ಲಿ ಪೀಂಟ್ ಹೋಗ್ತುಂಡು. ಅಯ್ಯೋ, ಕಾಪಿ ರೇಟ್ ಬರ್. ಯಾವಲ್ಲ ಕಾಪಿ ರೇಟ್? ಛೆ, ಸಾಂಗ್ ಪಂಡ. ಸಾಂಗ್ ಪಾಡುದಿಲ್ಲ, ಬನ್ನಿ ಮಾತ್ರ. ನಾವು ಈಗ ಒಲ್ಲಯ ಮುಲ್ಕಿಯ. ಬಪ್ಪನಾಡು. ಬಪ್ಪನಾಡು ಮುಲ್ಕಿದಲ್ಲುಲ್ಲ ಸ್ಪೆಷಲಿಸ್ಟ್ ಡ್ರೈವರ್ ಅಲ್ಲಿ ಸ್ಪೆಷಲಿಸ್ಟ್ ಐಗೇನನ್ಬಿ ಎಕ್ಸ್ಪರ್ಟ್. ಓ ಎಕ್ಸ್ಪರ್ಟ್. ಡ್ರೈವಿಂಗ್ಗೆ. ಓ ఉంది ಎಕ್ಸ್ಪ್ರೆಸ್. ಎಕ್ಸ್ಪ್ರೆಸ್. ಎಕ್ಸ್ಪ್ರೆಸ್ ಏನು, ಟ್ರೈನ್. ಟ್ರೈನ್ ಮಾತ್ರ ಪುನಃ ನಮ್ಮ ದೂರಲ ದೂರಲ ಹತ್ತು ಮಾರೆ ಓಡೇಗ್ಲ ದೂರ ಬೋಡಿತ್ತು. ನಂಜಿ ಕಾಲ್ ಹಾಕ್ಲೆ, ಇದಿನ ಮೆಸೇಜ್ ಮಲ್ಪ್ಲೆ. ಸನಾ ಶೆಟ್ಟಿ ಬಾಂಟ್, ಮಿಸ್ಟರ್ ಬಾಂಟ್ 46 ಇನ್ಸ್ಟಾಗ್ರಾಮ್ ಮೆಸೇಜ್ ಹಾಕ್ಲಿ, ಬರ್ಪೇರ ಬರ್ಪಾರ. ಯಾವ? ಏನಕ್ಕೆ? ಮಾರ್ಲ ಬುಡಿಯ ಮುಂದೆ ಬರೋ ಬುಡಿಯ. ಬಿಡುತ್ತೆ ಸೆ ಸೆ ಶುದ್ಧಾಗಿ ಆಗಿದೆ. ರಾಮಪಡ ತುಳು ಚಿತ್ರ ತೂಲಿ. ಅರೆ, ಫುಲ್ಲು ಟ್ರಾಫಿಕ್ ಉಂಡು ಮುಲ್ಪ ನಮ್ಮ ಸಿಕ್ಕಬೂರ್ದತ್ತ. ಒಲ್ಲ. ಹರಿಯಾಣ, ಹರಿಯಾಣ. ಹರಿಯಾಣಡುಲ್ಲ, ಹರಿಯಾಣದ ಬಂದೆ. ಕುಡ್ಲವಾಲೆ ಒಂದು ಹರಿಯಾಣದ. कुडला वाले, ये हरियाणा वाले मेरे कुडला था, वो भी कुडला वाला है। ये बंदा ये पोसत वाला है, पुट दिन आते हैं भी बोलते हैं नीचे। ಎರಲ ಐಸ್ ಬೊಡ್ಡ ಉಂಡು ಮೂಲು. ಓಲ್ಡ್ ನೀರು ಬೊಡ್ಡ ಉಂಟು. ಒಲ್ಲುಂಡು. ವೈಟ್ ಉಂಟು, ಅವು ಜಪ್ಪುಡ ದೇಶ. ಅಂಚನ. ಬೊಡ್ಡಲ್ಲಿ ಬಾಯ್ ಬಾಟ. ನಾವು ಕುಡ್ಲ ಬತ್ತ. ರಮೇಶ ಕುಡ್ಲ ಎಂಟರಾಯ. ಪ್ಲಾಸ್ಟಿಕ್ ಕವರಿ. ಅವಲ್ ನಡೊಂದಲ್ಲ. ನಾಡೋದಿಲ್ಲ. ನಡೊಂದಿಜ್ಜಿ, ಅಡ್ರೆಸ್ ಕೇಳೊಂದಲ್ಲ. ಅದೇ ಡೈರೆಕ್ಟ್ ಪೋಪುನ್ ಗಾಡಿ. ಪೋಪುಂಡ. ಲೊಕೇಶನ್ ಪಾಡ್ತೀನಿ. ಒಲ್ಲು? ಲೊಕೇಶನ್ ಉಂಟು ಮಾರ, ಹಾಕ್ತೀನಿ ಅಲ್ಲ. ಇಂಕ್ ತೋಚೆ. ನಿಂಗೆ ಬೊಂಬೈದಲ್ಲ ಬಾತ್ಯಾರ. हम लोग अभी किधर जा रहे हैं? अरे भैया। अरे भैया। भैया बंद बाप हमारा है ना। है ना, उधर है भैया। मर्यादा के तोड़ी हमारा। हमारा भैया ब्लॉग देख रहा है तो एक हाय डालो। हाय भैया। हाय भैया। ಇಲ್ಲಿ ಕುಡ್ಲದ ಅಂಡರ್ ಬಾಸ್ ಬಾಸ್. ಅಂಡರ್ ಬಾಸ್. ಒಂದೇನ ಏನ ಕಟ್ ಒಂದು ತುಲೆ ರೈಲ್ವೆ ಟ್ರ್ಯಾಕ್ ಸೀದಾ ಕಟ್ಟ ಹೋಗ್ಪುಣಿಗೆ. ಆಯ್ತು, ಉಲಾ ಟ್ರೈನ್ ಹೋಗ್ಬಿಡಿ. ಆಯ್ತು, ಟೈರ್ ಲೆಕ್ಕ ಅನ್ಪಿರ ರಪ್ಪ. ಟೈರ್ ಏತನ್ ರಪ್ಪ ಕಮೆಂಟ್ ಮಾಡಲಿ. ಈಗಲೇ ಶೌಟ್ ಔಟ್ ಕೊರ್ಕ. ನಮ್ಮ ಇಸೆ ಬತ್ತ ಹಾಲ್ಗೆ, ಟಿ.ಎಮ್.ಎ. ಪೈ ಹಾಲ್ ನಮ್ಮನೆ. ಬಯಕೆ. ಏನು? ಅರ್ನ ಶೀತಲ್ನ ಶೀತಲ್ನ ಬಯಕೆ ಬೈದ ಅಂಚ ಸೆವುಲೈ ಪೋದ್ ಸಿಕ್ಕಗ. ಹೋದು ಜ್ಯೂಸ್ ಬರ್ತಾರೆ. ಜ್ಯೂಸ್ ಬರ್ಕ. ವಾಜಲ ವಾಜಲ ಜ್ಯೂಸ್. ಕಾಫಿ में ठीक है, ಕೋಲ್ಡ್. ಧರ್ಮ ಮರ್ಯಾದೆಗೆ ಇತ್ತತ್ತ ಮಾರೆ. ಏರ್ನ ಎದವರ್ ಬಿನ್ ಅಡ್ರೆಸ್ ಬಂತೀನಿ ಮೊಗಲು ಮಾರೆ ಎಂಕುಲು ಮೊಗಲು ಹಿಡ್ದು ಬುಲ್ಲ ಆ ಅಡ್ರೆಸ್ ಬಂತೀನಿ ಖಾಲಿ ವಿಡಿಯೋಗಾದ ಬೇಲೆ ಮಲ್ಪು ನಿಂಬೆ ಕಳ್ಳಿ ಬೇಲೆ ಕಳ್ಳಿ ವಿಡಿಯೋಗಾದ ಬೇಲೆ ಅಲ್ಪ ತಿರ್ಗ ಇಂಜಿ ತಿರ್ಗ ಬೇಲೆ ಕಳ್ಳಿ ಬೇಲೆ ಕಳ್ಳಿ ಇಂಚ ನಾನೆಲ್ಲ ಬಳಸೊಂದಿಲ್ಲ ಎಂಕಲೆ ಅಪ್ಪ ಬಳಸಿರೋದು ಗೊತ್ತು ಜಿಂಕಲೆ ನಿಕ್ ಬಳಸ್ದೆ ಇರ್ತದಲ್ಲ ನಿನ್ನ ಬಳಸ್ತಿದ್ದು ಗೊತ್ತು ಊರ ಉಂಡು ಜಿಮ್ ಸೇರೋಡು ನಾನು ಜಿಮ್ಗೆ ಹೋಗು ನಾಳೆ ಜಿಮ್ಗೆ ಹೋಗಿ ಇಟ್ಲು ಬರ್ಕತ್ ಜಿಮ್ ಖಾಲಿ ಬಳಸು ಯಾರು ಸೇರು ಗ್ಯಾರಂಟಿ ಒಳ್ಳೆ ಸಂತೆ ಈ ಡಿ ಫಿಟ್ನೆಸ್ ಫಿಟ್ ಆತು ಜಾಂಡಲ ಫಿಟ್ನೆಸ್ ಸೇರ್ ಬಚ್ಚಿದ ಈ ಏನಕ್ಕೆ ಯಾನಂಚೂರು ಉಜ್ಜಿಯೋಡ್ ಬುಡ್ಕೆನೆ ನಿಲ್ಲಕ್ಕೆ ನಿಲ್ಲಕ್ಕೆ ಜಿಮ್ ಬೋರ್ಡ್ ಟಯರ್ ಏನು ಟಯರ್ ನಮ್ಮ ಈಚೆ ಕಿಂಜಿ ಮಟ್ಟಡ್ ಒಂಜಿ ಫೋಟೋ ಶೂಟ್ ಮಲ್ಪುಗ ಅಂದ್ ಬೈದ ಒಂದೊಂದು ಸಣ್ಣ ಶರ್ಟ್ ನೋಟು. ಆಂಡಿಗೆ ಹೊರತ ಒಂಜಿ ಮಟ್ಟದ ಆಂಡಿ ಸೊ ಒಂಜಿ ಕೂಡ ಒಂಜಿ ಮಟ್ಟದ ನಿಗಲ ಬೋಟ ಟ್ರ್ಯಾಕ್ಟರ್ ಮಿನಿ ಟ್ರ್ಯಾಕ್ಟರ್ ತಪ್ಪೇರೆ ಬರೋದಲ್ಲಿ ಫುಲ್ ದತ್ತದ ಬೈದ ಲೇಟ್ ತಪ್ಪನ್ ಮೂಲು ಕೊಡ್ಲಾತೆ ಅಂಚದ ಪೂರ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ಜರ್ ವಿಡಿಯೋ ತೊಂದಲ್ಲ ಪೂರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಲೈಕ್ ಮಲ್ಪ್ಲೆ ಜಾಲಿ ಮಲ್ಪ್ಲೆ ಎಂಕಲ್ ದೊಡ್ಡ ಮಲ್ಪ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಯಾಪ ದೊಡ್ಡ ಮಾಡ್ತೀರಿ ದೊಡ್ಡ ಯಾವ ಮಲ್ಪೆರ ಗೊತ್ತಜ್ಜಿ ಅಗಲ್ ಸಹಕಾರ ಮಲ್ಪಡಿ ಜನಕುಲು ಜನರಿಂದ ನಾವು ಮೇಲೆ ಬರ್ತೇವೆ ಸಹಕಾರ ಮಾಡಿ ಶೇರ್ ಮಾಡಿ ನಮ್ಮ ರಡ್ನೇ ರೌಂಡ್ ಅಲ್ಲ ಫೋಟೋ ಶೂಟ್ ಮುಗಿಂಡು ಪೂರ ಮುಗ್ಗಿನಿತ್ತು ಹೊರತ ಬರತ್ತಾಣ ರಡ್ನೇ ಸರಿ ನಾನು ಪಾಡುವ ಎಲ್ಲ ಪೂರ ಪಾಡುವ ಪೋಸ್ಟ್ ಮಲ್ಪ ಇನ್ಸ್ಟಾಗ್ರಾಮ್ ಮಾಡಬಾರ್ದು ತೂಲಿ ಪೂರ ವಿಡಿಯೋ ಉಂಟು ಅವಲ ಪಾಡುವ ಹೋಯ್ನ ನಿನ್ನ ವಿಡಿಯೋ ಫೋಟೋ ಎತ್ತೀನಿ ವಿಡಿಯೋ ಪೂರ ಪೂರ ದಾಲೆಜ್ ನಾನೇ ಐದು ಏನ ನನ್ನ ಮದ್ನೆ ತೂವರೆ ಹೋಗಂದಲ್ಲ ಏರ್ ನನ್ನ ಮದ್ವೆ ಗೊತ್ತುಂಟು ಬರ ಏರ್ ಬೇವಾರ ಜ್ಯೂಸ್ ಏನಂತ ನಮ್ಮ ಮಣಿಪಾಲ್ದಾಗ ನಾನು ಒಂದಲ್ಲ ಗಂಟೆ ಬರ್ತಾರೆ ಬರ್ನ ಲೇಟ್ ಆಂಡ್ ನೀನು ರಸಾಯನ ದಂಗ ದಂಗ ಏನು ಮತ್ತೆ ಜ್ಯೂಸ್ ಬರೋದಿಲ್ಲ ಮತ್ತೆ రెండు ಲೋಟ ಜ್ಯೂಸ್ ಬರುತ್ತೆ ಮಾತ್ರ ಬೊಂಡ ಜ್ಯೂಸ್ ತೂಕ ನಮ್ಮ ತಿರ್ತು ಬೈ ರಡ್ ರಡ್ ಬೋಪನ ಮಾರೆ ಜಾಲಿ ಯಾರು ಬೇಕು ಏ ಏನು ಮಗನೇ ಒಂದೇನೇ ಒಂದೇನ ಏನಂತೆ ಗೊತ್ತಾ ತಿಂದು ಉರ್ಚೊಂಡನೆ ಒಂದು ಜೋಕಲೆ ಜುಲಾಬಾಯಿಲ ಕೊಡ್ತೀವಿ ಇಡೀ ಪ್ಲೇಟ್ ಇಡೀ ಇಟ್ಟು ಬರಾಯ್ ಆಡ ಒಂದು ಪೀಸ್ ಮಾಡಲ ಹೊತ್ತಿರ ಇಡೀ ಪ್ಲೇಟ್ ತಗೊಂಡು ಜಾಮೂನ್ಸ್ ಉಂಡೆ ಜಾಮೂನ್ಸ್ ಜಾಮೂನ್ ಸುಜ್ಜಿ ಜಾಮೂನ್ ಹೌದಲ್ಲ ಅವಳುಂಟಾ ಅವು ಶುರು ತಿಂತಾರೆ ಎಮ್ಮಿ ಹಾಂ ಲಾಯ್ಕೊಂಡ ಯಾವಲ್ಲ ತಿನ್ಪೆ ಬಕ್ಕ ಸಿಕ್ಕ ಇಲ್ಲೇ ಪಕ್ಕಡೆ ಪಾಡನ್ ಪಾಡನ್ ಬಾಯ್ ಪಾಡನ್. ಬಾಯ್ ಹೋಗ್ಬಿಡಿ. ಪಾಡಿಯ. ನಮ್ಮ ಫಂಕ್ಷನ್ ಪೂರ ಮುಗಿಂಡು ಮುಗಿಂಡು ಒಂದು ನಾಡು. ಆಂಡ್ ಇಂತಾಂಡ್. ನಿಂತಾಂಡು. ಎಲ್ಲ ಅಲ್ಲ, work work from ಎಲ್ಲ ಉಂಟು. ಹಾಂ, ಎಲ್ಲ ನೀನಿಲ್ಲ. ಇಲ್ಲ. ಎಲ್ಲ ಅಂಚ ಇಸೆ ಪಿದಡೊಂದುಲ್ಲ. ಬಟ್ಟ. ಉಡ್ಲಾಡದು ಪಿದಡುವ ನನ್ನ ಉಡುಪಿ ಕ್ಷೇತ್ರ ಸಿಕ್ಕುವ. ಬಚ್ಚಬೇಕಿತ್ತ. ಹಾಂ, ಬಚ್ಚಪೆ ಪೋದು ಅಲ್ಪದ ಉಡುಪಿ ಸಿಕ್ಕುಗ. ರೈಟ್ ಗಿರಿ ಹೋಯ್ತು ಮೂರುಗು ರೋಲ್ಸ್. ಅತೀತು ವಿಷಯ. ನಮ್ಮ ಫಂಕ್ಷನ್ ಪೂರ ಮುಗಿಡು ತಿರ್ಗದಾಂಡು ಒಂಜಿ ನಿದ್ರೆ ಅಂಡ್ ಜೋರ್ದ. ನಾಡ್ದು ಬತ್ತ ಕಾಣಿ ಅದೇ. ಅರ್ನ ಮೊಬೈಲ್ ಸಣ್ಣ ಅರ್ನ ಮಾರೆ. ಅರ್ನ ಬರ್ಪುಜಿ ಅವು ಮಾಡಿಡ್ದಿ. ದೊಡ್ಡ ನಾಯ್ಕ. ದೊಡ್ಡ ನಾಯ್ಕ ಆರಾಗ ತುಂಬಿ. ಅಲ್ಲ, ನೀ ಪ್ಯಾಚ್ ಆತನ. ಮರಂಕೆನ ಬಯ್ಯ ಕೊಂಚ ಪೋರೆಂಡು. ಬಯ್ಯ ಕೊಂಜಿ ಸೆ. ಚದಿಪ್ಪನಗ. ಫಂಕ್ಷನ್. ಒಂದು ವ್ಲಾಗ್ ಮೂಲೆ ಎಂಡ್ ಮಲ್ಪುಗ. ನೆಕ್ಸ್ಟ್ ವ್ಲಾಗ್ ಸಿಕ್ಕಿಗ. ಅಂಚನೆ ಪೂರ ಸಬ್ಸ್ಕ್ರೈಬ್ ಮಲ್ಪ್ಲೇರ್, ಪೂರ ಮಲ್ಜಾರೆ, ಶೇರ್ ಮಲ್ಪ್ಲೆ, ಲೈಕ್ ಮಲ್ಪ್ಲೆ, ಪೂರ ಮಲ್ಪ್ಲೆ. ಅದೇ ಇಲ್ಲ ಬಣ್ಣ. ನಾನು ಬಕ್ಕಂಡು. ಹಾಂ, ಬಕ್ಕಂಡು. ನಾನು. ಬಾಯ್ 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 ಬನ್ನಿ. ಬಾಯ್.